ಮಂಪು ಗನ್ನಗ ನಾಯಿ ಬಲ್ತು ಮಲ ರೇನ್ ಕೋಟ್ ದಿಪ್ಪು ಬರ್ಸ ಬುಡುನು ಬಾರಿ ಶೋಕದ ಸೀನರಿ ನೆಟೆ ತುಲೆ ಪಿರಾವಡೊಂಜಿ ಸೀನರಿ ತೋಜೊಂದುನ ತಾವು ಪಂಪ್ ಅಲ್ದ ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ತುಲೆ ಬರ್ಸದ ಪ್ರಯುಕ್ತ ರಜೆ ಜೋಕ್ಲೆ ತಿಕ್ಕದನು ಅಂಚ ಇನ್ಮ್ಯಾನ್ ತುಲೆ ಒಂದೊಂಜಿ ಗೊಬ್ಬರ ಬಲ್ದುನು ಆಯ ಕುಡೋರಿ ಅಂಚಿ ಬಿದೈಡ್ ಲಾಗ್ ಹಾಕೊಂದುಲ್ಲೆ ಅಂಚ ಬಕ ಯಾನ ಇನ್ನು ಇಲ್ಲಡಿಲ್ಲ ಬರ್ಸ ಅಂತ ನಮ್ಮ ಕುಡ್ಲದಕ್ಲೆ ಗೊತ್ತುಪ್ಪು ನಮ್ಮ ಕುಡ್ಲಡ 4 ಮೀಟರ್ ಪೊಲ್ಲ ಬೈದನು ಪೊಲ್ಲ ಬತ್ತದು ಯಾನು ಕೋಡೆಂಜಿ 2 ವೀಲರ್ ಎಂಚ ಬತ್ತೇನೆ ನಿಂಕೆ ಗೊತ್ತು ಮಾರ ಯಾನು ಅಜ್ಜ ಕೊರಗಜ್ಜ ನಟ್ಟೊಂದು ಹೋಗ್ತೀನಿ ಪಂಡ ನೆಟೆ ರೋಡ್ ಅಂಚ ಆತನು ಬರ್ಸ ಬೊಲ್ಲ ಪುರ ಬತ್ತದು ನಡು ಮಾರ್ಗಡು ಪುರ ದೈ ಪುರ ಬೂರ್ದು ಮತ್ತೆ ಭಾರಿ ಡೇಂಜರ್ಲ ಗಾಡಿ ಪೋಪಿನ 2 ವೀಲರ್ಲ ದೇಪಣ್ಣ ತಂತಿಗಮ್ಮದ ವೈರ್ ಪೂರ ಬೂರ್ದುಪ್ಪುನು ಒಂದು ವೇಳೆ ಕರೆಂಟ್ ಇತ್ತು ನನ್ನ ಭಾರಿ ಜಾಗ್ರತೆ ದೇಪಣ್ಣ ದಾಲ ಹೆಚ್ಚು ಕಮ್ಮಿ ಅಣ್ಣ ಪೋಣು ಜೋಕ್ಲಿಗೆ ಶಾಲೆದ ಜೋಕ್ಲಿಗೆ ಎಡ್ಡೆ ಅಣ್ಣ ರಜೆ ಕೊರ್ನ ದೇಪಣ್ಣ ಒಂದು ಭಾರಿ ಡೇಂಜರ್ಲ ಒಂದು ವೇಳೆ ಕರೆಂಟ್ ಬಿನಿ ಪಾಸ್ ಆದಿತ್ತು ನನ್ನ ನೆಲಟಿತ್ತು ನಾವಿನ್ನು ದುಮ್ಕೊಂಡು ಗೋವಿಂದವು ಅಂಚ ಸೊ ಯಾನ್ಲ ಇನ್ನು ಇಲ್ಲಡಿಲ್ಲನ ಅಂಚ ಇನ್ನು ಒಂಜಿ ಸಿಂಪಲ್ ಬ್ಲಾಗ್ ಕಮ್ಮಿ ಬಜೆಟ್ದ ಬ್ಲಾಗ್ ಯಾನಿತ್ತೆ ಒಂಚೂರು ಅಟಿಲ್ ಮನ್ಪರೆ ಬಿದ್ದಾಡಿ ಅಂಚ ಇನಿ ಮಂಗಳವಾರತ ಇನಿ ಅಂತ ಕೋರಿ ಮುರಣಿ ಕನೆದನಂತ ಒರಿದುಂಡು ಫ್ರೀಸರ್ ದೀದಿತ್ತೇನ ಅವು ಮಡು ಕಟ್ಟದು ಪೂತನ್ ಮಾರೆ ಕರ್ಮ ಅವೇನಂಜಿತ್ತೆ ನೀರಿಡು ಪಾಡ್ದಿತ್ತೇನ ಅಂತೆ ಉಂಗಾರೆ ಹೇಳ್ದ ಕೊಂತೆ ಭೂತ ಇಲ್ಲ ಬಕ್ಕೊಂತೆ ಬಂಗುಡೆಲ್ಲ ಉಂಡು ಅವೆಲ್ಲ ಇತ್ತೆ ಫ್ರೈ ಮನ್ಪೋಡು ಅಂಚ ಈ ಬರ್ಸ ಗುರು ಬತ್ತದ ಪೂತು ಮುರಣಿ ಮಟ್ಟ ಶೆಕೆ ಅಂದ ಪೂರೆಲ್ಲ ಯಾನು ಬಂದತ್ತು ಪೂರೆಲ್ಲ ಶೆಕೆ ಅಂದ ಅಪತರ ನೀತಿರಿ ತುಲಿ ಬರ್ಸ ಬತ್ತು ನೋಡತ್ತೆ ಅವೇ ಪನ್ಪೆರದ ಹಿಂದಿನ ಗಾದೆ ಉಂಡು ಜಬ್ ಭಗವಾನ್ ದೇತಾ ಆಯ್ತು ಚಪ್ಪಡ ಪಾಡ್ಕೆ ದೇತಾ ಎಂದು ಅಂಚ ಜಬ್ ಪಾನಿ ದೇತಾ ಆಯ್ತು ಧರ್ತಿ ಪಾಡ್ಕೆ ದೇತಾ ಎಂದು ಬಣ್ಣಕ ಅಂಚ ಉಂಡು ಬರ್ಸ ಬೈದಿನಿ ಇಡೀ ಬೊಲ್ಲನೆ ಬೈತೀನಿ ಅಂಚ ಜನಕ್ಕಳು ಇತ್ತ ನಟ ಶೆಕೆ ಅಂದು ಬುಳ್ತೋ ನಿಂತಿರು ಇತ್ತೆ ಬರ್ಸ ಬೈದಿನಿ ಬರ್ಸವನ್ನ ದೇತವನಿಗೆ ಆ ನಮ್ಮನೆ ಬರ್ಸ ಬೈದಿನಿ ಅಂಚ ನಿತ್ಯ ಆಟಿಲ್ ಮಂತದು ಇತ್ತನಿ ಪೋಸ್ಟ್ ಆಫೀಸ್ ಪೇರುಂಡು ಅಂಚ ಬೊಕ್ಕ ಇಲ್ಲಡು ಇತ್ತನಿ ಇಲ್ಲಡಿತ್ತಿವ ಕೊನಿ ಉಪ್ಪು ಗಜಿ ಪೇಪಲ್ಲ ಎತ್ತಿನಾನೆ ನಾರ್ಮಲ್ ಅಂಚ ಇನಿತ ಬ್ಲಾಗಡಿ ಆನ ಇಂಚಿನ ಪ್ರಮಾಣ ಪೋಯ್ ಅಂದು ನಿಕ್ಲಿಗೆ ತುಯ್ಯರ ತಿಕ್ಕೊಂಡು ಸೊ ಟಿಲ್ ದೆನ್ ಸ್ಟೇ ಟ್ಯೂನ್ ಇನ್ನು ತುಳು ಐಸಿಡು ಮಡು ಕಟ್ಟದು ಪೋತುಂಡು ಮಾರೆ ಮುರಾಣಿ ಉನ್ನಂತುವಿನ ಚಿಕನ್ ಬಾ ಒಂದು ನನ್ನಲ್ಲ ಒಂದು ಐಸಿಡು ಗುಡಿಯರ ನನ್ನ ಎತ್ತು ಕೊಡ್ತು ಪೋಪುನ ಓ ರಾಮ ದೇವರ ಪಿಕ್ಕ ಬಿಡು ಐಸಿಡು ಮಡು ಕಟ್ಟದು ಪೋತುಂಡು ಒಂದು ಸಂಡೆ ದಿನ ಚಿಕನ್ ಅಂದರೆ ಜಾಸ್ತಿ ಗಂದಿತ್ತೇರು ಸಂಡೇ ಟೈಸನ್ ಸುಕ್ಕಲ್ಲ ಬಕ್ಕೊಂದೆ ಬಾಯ್ಲರ್ಲ ನನ್ನ ಹಸ್ಬೆಂಡ್ ಒಂದು ಟೈಸನ್ ತಿಂಪಿಜೇರು ಅಂಚನೆ ಒಂದು ಒಂಚೂರೊಂದು ಕಂಚೆನೆ ಬಂಗುಡೆಲ್ಲ ಮಡುಗಟ್ಟದು ಕೂತು ಫ್ರೀಸರ್ಡ್ ದೀದಿತ್ತೇನು ರಡ್ಡು ಬಂಗುಡೆ ಉಂಡು ಮೂಜಿ ಬೂತ ಉಂಡು నేను ಫ್ರೈ ಮನ್ಪುಡಿತ್ತೆ ಒಂಚೂರು ಇತ್ತೆ ಮಧ್ಯಾಹ್ನ ಗೊತ್ತಕ್ಕ ಇನ್ನೇನಂತೆ ದಾದ ಅಂತದ ಮೇವಂತ ಇಂಚಿನ ನೆನಪು ದೇಕಿಗೆ ಕ್ಲೀನ್ ಮಾಡ್ತದ ಅವ ಎಲ್ಲ ಕಜಿಪು ರೆಡಿ ಆತಂತಲ್ಲಿ ಚಿಕನ್ ಗಸಿ ಮಂತೆ ಸೋಪ್ ಆತಂತಲ್ಲಿ ಬಂಗುಡೆಲ್ಲ ಬಕ್ಕ ಬೂತ ಇಲ್ಲ ಫ್ರೈ ಮಂತೆ ದಾದಂಬೆ ಯಾವಮೆ ಒಂತೆ ರೆಸ್ಟ್ ಕೊರ್ಮೇಕ್ ಕರ್ಮ ಹೆಂಗೆ ಕೊಂಚಿ ಚೂರು ಹೆಲ್ಪ್ ಮನ್ಪ್ಲೇಮೆ ಹೆಂಗಿನ ಹೆಲ್ಪ್ ಅಂತದು ಕಾಲು ಹೆಂಗೆ ಕ್ಯಾಮರಾ ತಿನ್ನ ಹೆಲ್ಪ್ ಅವು ಇಮ್ಮೇನೋ ಒಂಜಿ ಮಂಗಾನ ಇಲ್ಲಡಿತ್ತಿನ ಇಮ್ಮೆ ಬಂದಿರಿ ನಾನು ಒಂಜಿ ಬೇಲೆ ಮನ್ಪೋರಿದ್ದು ಕಾಲು ಹೆಂಗೆ ತುಳಿ ಇಮ್ಮೆ ನಂಗೆ ಅವಸ್ತದೆ ಕಾಲು ಹೆಂಗೆ ಕುಂಟು ಬತ್ತದು ಪೋನುಲ್ಲಿ ಕುಂಟು ಬತ್ತೊಂದು ಪೋಯನ ಐಕ್ಲ ಒಂಜಿ ಬುಲಿಪುನು ಎಂಕುಲ ಬಗಂಡ ಪೊಂಜಲ್ಲಿ ಇತ್ತು ಬೇಲೆ ಅಂದ್ರೆ ಎಂಕುಲೆಲ್ಲ ಬುಲಿಪುವನ ಕಾಲು ಈ ಜೋಕ್ಲಿಗೆ ಒಂಜಿ ಕುಂಟು ಒಂಜಿ ಅಲ್ಪ ಕಾಲು ಅವಲ ಕುಂಟು ಐಟದಲ್ಲ ಅರ್ಧನತ್ತು ವಾಷಿಂಗ್ ಮೆಷಿನ್ ಆಯ್ತ ಕುಂಟುನ ಐಡ್ದು ನೆಕ್ ಬಕೆಟ್ ಬಾಡ್ರೆಲ್ಲ ಉದಾಸೀನಾಗಿ ತೂಲ ದೀದು ಹೋಯ್ ಕ್ಯಾಮರಾ ಬತ್ತಿನಕ್ಕೆ ಮಲ್ಲಮಗೆ ಅಂಚಿನ ವ್ಯವಸ್ಥೆ ಈ ಜೋಕ್ಲಿ ಪಾಡೆ ಬಾಡ್ದು
ತೂಕದಲ್ಲಿ ನೀರು ಮಾಡೋದು ಅದಕ್ಕೆ ನೀರು ಹಾಕಿದ್ದೀನಿ. ಅಲ್ಲ ಈ ರಾಗಿದ ಒಂದು ಬರ್ದಿತ್ತಲ್ಲ ಬೀಜ ರಾಗಿದ ಬೀಜ ಬರ್ದಿತ್ತನ ಆಯ್ತು. ರಾಗಿದ ಬೀಜ ಬರ್ದಿತ್ತಲ್ಲ ನೀವು ಆಯ್ತು. ನಾನು ಇಂಚಿನ ಬರ್ದಿತ್ತೇನ ಅಂದ ಆಯ್ತಾ. ನಾನು ಇಂಚಿನ ಬರ್ದಿತ್ತೇನೆ ಅಲ್ಲ ಚಿಕ್ಕದಾಗಿ ರಾಸಿಮಿಯಾ ಇಂಚಿ ನೆನಪಿದ್ದೀನಿ. ಮೂರು ಇಂಚಿನ ನಾನು ಬೀಜ ಬರ್ದಿದ್ದೀನಿ. ಈ ಮಾಡಿ ಅಜ್ಜಿ ಸಂತಿಲ್ಲ ಇಂಚಿನವು ರಾಸಿಮಿ ನಾನು ಬರ್ತೀನಿ ಇಂಚಿ ನೆನಪಿದ್ದು ಮೇಲೆ ರಾಗಿ ಅಂದು ಇಂಚಿನವು ಲೋನಸ್ ಪುಲ್ಯ ಇನಿ ಹಸ್ಬೆಂಡ್ ಮಿಸ್ಸಿಂಗ್ ಪಂಡ ಮಧ್ಯಾಹ್ನದ ಪುರ್ತದ ಆರೆ ಡ್ಯೂಟಿ ಇಡಲಿರು ಈ ಜೋಕ್ಲೆ ರಜೆ ಅದ ಎನ್ನೊಟ್ಟಿಗೆ ಕೊಲ್ದ ಒನಸ್ಗೆ ಭಾರಿ ಖುಷಿ ಒಟ್ಟಿಗೆ ಕುಲ್ದು ಉಂಟು ಮಂಡ ಇದು ನಾನು ನೋಡ್ತಿ ಮಧ್ಯಾಹ್ನದ ಟೈಮ್ ನೋಡತ್ತ ಜೋಕ್ಲಿತ್ತ ನಂಗೆ ಖುಷಿಯೇ ಬೇತೆ ನಾವು ಅಂಚ ಒನಸು ಕುಲ್ದ ಇಬೆ ಮೀನು ತಿನ್ಪುಜಿ ಅನ್ನ ಮಲ್ಲಮಗೆ ಹಾಗೆ ಸಾಲಿ ಚಿಕನ್ದ ಒಂದು ಕಾಯ ಮಲ್ಲ ಎಲ್ಲಿಯೇ ತಿನ್ಪೆ ಮೀನು ತಿನ್ಪೆ ಅಂಚೆ ಎಂಕ್ಲ ಮೀನು ದೀತೆ ಅನ್ನು ಅಂಚ ಒನಸು ಕುಲ್ಯ ನಮ್ಮ ಆಂಡೆ ಅನ್ ಪಿದಾಡಿಯನು ಕುಲಿ ಅನ್ನೊಂಜಿ ಫಸ್ಟ್ ಬೀಸಿದ ಮಗೆ ಇತ್ತೆ ಸಿಂಚನ್ ರೀತಿ ಸಿಂಚನ್ ಬಕಂಗಿನ ಮೇವು ನೋಬಿತಾಗೆ ಕಾಟುಂದು ನೀರು ಕುಲ್ದಿ ಮಲ್ಲೇಜಿ ಒಂಜಿಲೆ ಕೊಟ್ಟಿಟ್ಟೇನೆ ಆಯ್ನೊಟ್ಟಿಗೆ ಯಾಲ್ನ ಒಂದು ಹೊರ ಫ್ರೀ ಪುನಃ ಯಾಲ್ನ ಒಂಜಿ ಸಿಂಚನ್ ಪುರ ತುಪ್ಪೆ ಆಯ್ತು ಎಂಜಿನ ಬಲ್ಲೆ ನೋಬಿತ್ತ ಅವು ಪೂರ ಇಂಚಿನ ಆಯ್ತಾ ಕಾಟುಂದ ಸಿಂಚನ್ ಪುರ ತೂ ಒಂದು ಉಪ್ಪೆ ತಂಪಾಡು ಸಜಂಕು ಬೇಯಿದ್ದೀನಿ ಈಗ ಸಜಂಕದ ದೈ ಸಜಂಕು ನಮ್ಮ ಆನಿ ಡ್ಯಾನ್ಸ್ ಮಾಡ್ತಿದ್ದೀನಿ ಸಂತ ಅಲ್ಪನದ ಭಾರಿ ಕೊಡ್ತೀನಿ ಬರ್ಚಿ ಭಾರಿ ಸುಖದ ಸೀನರಿ ಕೇರಳದ ಫೀಲಿಂಗ್ ನಮ್ಮ ಸೋನಿನ್ನಿ ಮುಕ್ಕಲು ಮಮ್ಮಿ ನಕ್ಕಲು ಓಡಿಪೋತಿರನು ಇನ್ನು ರೇನ್ ಕೋಟ್ ದಿಪ್ಪು ಬಡ್ಸ ಬಿಡುನು ರೇನ್ ಕೋಟ್ ದಿಪ್ಪು ಪೆಂಚಿನ ಮೇವು ಫುಲ್ಲು ರೇನ್ ಕೋಟ್ ಉಂದು ಆತನು ಮಾರಯ್ಯ ಚಂಡಿ ಮುದ್ದೆ ಆತನು ಇಲ್ಲ ಇಲ್ಲ ದಿಪ್ಪು ಏನು ಫುಲ್ಲು ಮಾರಯ್ಯ ಇಂಬೆಂಜಿ ಈ ಮೇಡ ಒಂಜಿ ಕ್ಯಾಮರಾ ಪತ್ತೆರ ಬಣ್ಣಗೆ ಇಂಬೆಂಜಿ ಇಂಚಿನ ನೆರ್ಪಿನ್ನಾರೆ ದೇವರೇ ನಾಯಿಗೆ ಒಂಜಿ ಕಾಟ ಅಂತದ ಸಿಗ್ಗೋ ಮೆಲ್ಲ ಮಾರೆ ಬಾಯ್ ಬಾಯ್ ಕೂತರು ಬಾಯ್ ಅಂಚ ಭಾರಿ ಶೋಕದ ವೆದರ್ ದೇವರೇ ಅಣ್ಣ ಇಡೀ ಒಂಜಿ ಪುಟ್ಲ ಚಳಿ ಬರ್ತದ ಕೂತು ಮಿಂಚಿನಂದು ಅವು ಅಲ್ಪದತ್ತ ಪಂಪ್ ಎಲ್ದತ್ತ ತೂಜುನು ಬಾ ಆವುಲಿ ಏ ಅಲ್ಪ ಒಂದು ಹಾಪುಂಡು ಮಣ್ಣದು ಬುಸ್ಕ ಮನ್ಪು ಮುಂದೇರ ಜಾಗೆದ ಇದ್ದೀರಾ ಅಂದತ ಭಾರಿ ಶೋಕದ ಸೀನರಿ ನೆಟೆ ತುಲೆ ಪಿರಾಡೊಂಜಿ ಸೀನರಿ ತೋಜೊಂದುನ ತಾವು ಪಂಪ್ ಎಲ್ದ ಏತು ಮಲ್ಲ ಉಂದು ಅತ ಅಪಾರ್ಟ್ಮೆಂಟ್ ಅತ ಪಂಪ್ ಎಲ್ದನಿ ಅವು ಒಂದು ಆಂಡ ಅವು ಅಲ್ಪದ ಪಂಪ್ ಎಲ್ದ ಒಂದು ಹೆಲ್ಮೆಟ್ ಬರ್ತನು ಇದು ಶೋಕದ ಒಂದು
ಅಂಚಿ ಸೈಡ್ ಅಲ್ಲ ಮೇ ನವಿಲು ನವಿಲ್ದ ಸೌಂಡು ಅಂಚಿ ಸೈಡ್ ಕೊಂಚಿರು ಅದೇ ಆ ಸೈಡ್ ಒಂದು ಅವು ಒಬ್ಬ ಏತು ಶುಕುದ ಸೀನರಿ ಮಾರಾಯ ನೆಟೆ ಪೂಯಿಂಬೆ ಆಯ್ ಸೋನಿತ್ತ ಕಾತೊಂದುಪ್ಪೆ ಮಾರಾಯ ಮೊಕಲು ಒಡೆ ಗೊತ್ತಿರ ನಿತ್ಯ ಒಂಜಿ ಬೆಚ್ಚ ಬೆಚ್ಚ ಒಂಜಿ ತಿನ್ರದೆ ತೊಂದು ಬಕ್ಕೊಂಜಿ ಇಲ್ಲಡೊಂಜಿ ಪೋದು ಸಮ ಬ್ಯಾಟಿಂಗ್ ಮನ್ಪುನು ಇನಿ ಉಂದು ಅಂಡ್ ರಜೆಟ್ ಇಮ್ಮೆ ನೆರೊಂದು ಲೆಂಕ್ ಮಮ್ಮಿ ಎನ್ನ ಇನ್ನಿತ ದಿನ ಫುಲ್ ಕಂಪ್ಲೀಟ್ ವೇಸ್ಟ್ ಮಂತಾರು ಆಗ ಎಂಚಿ ನಾನು ಇನ್ಸ್ಟಾಗ್ರಾಮ್ ಎಂಚಿ ನಾನು ಎಡಿಟಿಂಗ್ ಮನ್ಪರು ಇತ್ತನಿಗೆ ಈರೆ ನಾನು ಅವು ಅಂತೆ ಪೊರ್ತು ಪೋಸ್ಟ್ ಆಫೀಸ್ ಇಡಾಂಡ ಅಲ್ಪ ಒಂಚೂರು ಆಕಲ ಇಂಚಿ ನನ್ನ ಮಿಷಿನ್ ಹಾಳಾದಿತ್ತು ನಂಚ ಅವು ಐತಾನೆ ಒಂದು ಇಟ್ಟಿರ್ತೀರಿ ಬಕ್ಕ ಕುಡೊಂಜಿ ಕಡೆಗೆ ಪೋದು ಪೋಸ್ಟ್ ಆಫೀಸ್ ಹೋದು ಅಲ್ಪ ಆ ಒಂಜಿ ಎನ್ನೊಂಜಿ ಬೇಲೆ ಒಂಜಿ ಮಂತದು ಫಿನಿಶಿಂಗ್ ಅದು ಇತ್ತೆ ಒಂಜಿ ಲೊಕೇಶನ್ ತಿರ್ಗಿರ ಬೈದ ಮುಲ್ಪನೆ ಎಂಕಲ ಎಲ್ಲ ಕೈತಲೆ ಒಂದು ಬೈದ ಅಂಚೆ ಇತ್ತೆ ಒಂಜಿ ಇಲ್ಲ ಪೋಪುನು ಒಬ್ಬ ಪೂರ ಬೈದಿಂಜಿಯ ಐಕೆ ಅಂಚಿ ದೊಡ್ಡ ಮುಂಚಿಲ್ಲ ಅದು ಬೇಗ ಬೇಗ ಅಲ್ಲ ಅಲ್ಲ ಉಂಟು ಪೂರ ನಾದು ನಾವು ಕೂಕುರ್ಲು ಪೂರ ಇದೆಯ ಉಂಟು ಕೊಟ್ಟೆ ಉಂಟು ಅಲ್ಲ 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 పోయి ఖాళీ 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 ఓకే ఓకే ఖాళీ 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 పోయి ఖాళీ అని ఖాళీ అని పోయి పాప ತಿಂಪಿನ ಪೆಟ್ಟುಕಲ ಆಂಡ್ ಬಾಯ್ ನಾನು ಎಲ್ಲ ತಿಕ್ಕಗ ಕುಕ್ಕೂರ್ ನಕಲೆ ಮೂಜಿ ಪ್ಲೇಟ್ ಗೋಳಿ ಬಜೆ ಒಂಜಿ ಪ್ಲೇಟ್ ನೀರುಳ್ಳಿ ಬಜೆ ಗೋಳಿ ಬಜೆಲ್ಲ ಬೆಚ್ಚ ಬೆಚ್ಚ ಚಾಲ ಇತ್ತೆ ಚಾ ಬರ್ಪಿನ ಟೈಮ್ ಅಂಚೆ ನೀ ಬರ್ಸೋದು ಫುಲ್ಲು ಚಳಿಗಾಟದ ಬೋದಿತ್ತೆ ನಾನು ಫುಲ್ಲು ಅಂಚೆನೆ ಕಾಂಡೇಡ್ದು ಮಧ್ಯಾಹ್ನ ಮುಟ್ಟ ಇಲ್ಲದ ಉಳ್ಳಾಯಿಡಿ ಒಂಜಿ ಬೇಲೆ ಇಲ್ಲದ ಅಂಚಿ ಇಂಚಿ ಪೋಪುನ ಪೂರ ಬೇಲೆ ಕತ್ತನ ಪೂರ ಇಂಥ ವೀಡಿಯೋ ತೂಯರ್ ನಿಕ್ಲು ಅಂಚೆನೆ ಬೈಯಾಡ್ದು ಒಕ್ಕ ಖುಷಿ ಆಂಡು ನೀ ಪಿದೆ ಪೋದು ಇಲ್ಲ ಬರ್ತೇನೆ ಅಂಚೆನೆಕ್ಲ ಊರುಡು ಬರ್ಸೋದು ಫುಲ್ಲು ತೋಡು ಇಡೀ ನೀರು ಜಿಂಜಿದು ಬೋತುಂಡು ತಮೆಲ್ದು ಬೋತುಂಡು ಅಂಚ ಬಕ್ಕ ಇಂಕ್ಲ ಅಂಚಿಗೆ ಪೂರ ಫುಲ್ ಬೊಲ್ಲ ಬೈದು ಒಂದು ಮರ ಪೂರ ಕಡಿದು ಗೂಡ್ದುಂಡು ಇನಿಯ ನಾವೇನೇ ತೂಪಾಯರಿಂದ ಪೋಯಿನಿ ತೆಲ್ತಾಡೋಣದ ಎನ್ನ ಕ್ಯಾಮರಾಮನ್ ಮರಲಿಲ್ಲ ತೆಲ್ತೊಂದಿಲ್ಲ ತೆಲ್ಪಚ್ಚಿ ಒಂತೆ ಕಂಟ್ರೋಲ್ ಅನ್ಬೋ ಎಂಕ್ಲ ಅವೇ ಸೈಡ್ ಹಿಡ್ದು ಕೋಡೆ ಪೂರ ಮರ ಬುಡ್ದಿತ್ತನು ಅಲ್ಪ ಫುಲ್ ಬೊಲ್ಲ ಬದದಿತ್ತನು ನಾವೇನು ದೆಪ್ಪರೆಂದು ಸೀನು ದೆಪ್ಪರೆಂದೇ ಆ ರೂಟಿಗೆ ಪೋಯಿನಿ ಆಂಡ ಅವು ಕ್ಲೀನ್ ಆತೀನಿ ಆಂಡ ತೋಡು ಫುಲ್ಲು ತಮೆಂದು ಪೋತನು ಒಂಜಿ ಟೈಮ್ ಅರೆಗೊಲಗು ಫುಲ್ಲು ಆಜಿದಿತ್ತನು ಇನಿ ಫುಲ್ಲು ಹರ ಬರೋಂಡು ಓ ಕ್ಯಾಮರಾಮನ್ ತೆಲಿಪೊಚ್ಚಿ ಕ್ಯಾಮರಾ ಸಿಗ್ಗಾಮ ಅಂಚ ಇಲ್ಲಿ ಬೈಯದ ఒక ಖುಷಿ ಅಂಡು ಒಂಜಿ ನಾಯಿಗ್ಲ ಒಂಜಿ ಬಿಸ್ಕಿಟ್ ಬುರ ತಿನ್ಕೊಂಡು ಮಸ್ತ್ ಮನಸ್ಸಿಗೆಲ್ಲ ಸಮಾಧಾನ ಅಂಡು ಐತೆ ನಾಯಿ ಬುರನಿ ನಿಕುಲು ಫಸ್ಟ್ ಏನೋ ವೀಡಿಯೋ ಎಲ್ಲೆಲ್ಲಿ ಕೂಕೂರ್ನು ತೂದಿತ್ತಾರೆ ಇತ್ತೆಂಚೂರು ಮಲ್ಲ ಆತನು ಅಂಚ ಅವು ಎನ್ನ ಗಾಡಿದ ಸೌಂಡಿಗೆ ಗೊತ್ತಾಪುಣ ಐಕ್ ನಾಯಿಲಿಗೆ ಬರೋನಿಲ್ಲರಿಂದ ಅವಕ್ಕೆ ಹೊರ ತಿನ್ಪಣ ಅಂಚೆನಿ ಐಕು ಬಕ್ಕ ಗುರ್ತ ಬರ್ತುಂಡು ಅಂಚ ಸೊ ಫ್ರೆಂಡ್ಸ್ ಇಂಥ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮಗ ಪೋಚಿ ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್